ಹಾಯ್ ಮಾತೇರಿಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ಮೈ ತುಳು ಲಾಗ್ ಚಾನಲ್ಗೆ ಮಾತೇರ್ಲ ಇಂಚೊಲ್ಲಾರು ಇನಿ ಫ್ರೈಡೇ ತಲೆ ವಾಶ್ ಮಲ್ಪರೆಂಡಿಂಕ್ ಅಂಚಾದ ಕಾಂಡೆಡೆ ಯಾನೆ ಎಣ್ಣೆ ಪಾರ್ದು ಮಸಾಜ್ ಮಲ್ತನಲ್ಲ ಹೇರನ್ನು ಒಂದು ಆಯಿಲ್ ಯಾನೆ ಇಲ್ಲಡೆ ಮಲ್ದಿನಂಚಿಂದ ಆಯಿಲ್ ತಿಮರೆ ಗರ್ಗ ಮತ್ತು ಪಾರ್ದು ಮಲ್ದಿನಂಚಿಂದ ನ್ಯಾಚುರಲ್ ಕಲರ್ ಉಂಡು ಲೈಟ್ ಒಂದು ಈ ಆಯಿಲ್ ಯೂಸ್ ಮಾಡ್ತಂದ ನಮ್ಮ ಹೇರ್ ಫಾಲ್ ಪೂರ ಮಸ್ತ್ ಬಂಡ ಮಸ್ತ್ ಕಮ್ಮಿ ಆಪುಡು ಎನ್ನಲ್ಲ ಮಸ್ತ್ ಹೇರ್ ಫಾಲ್ ಒಂದು ಇಟ್ಟದಲ್ಲ ಆತು ಪೋಪುಚ್ಚಿ ಹೇರ್ ನನ್ನಲ್ಲ ಪನ ಒಂಜಿ 3 ಮಂತ್ ಅನ್ನ ಕಂಟಿನ್ಯೂಸ್ ಅದು ಪಾಡೊಂದೆ ಪೋಡು ಪತಂಗಿನ ಮುಂಗೆ ಬರ್ತದ್ದು ಒಂದು ಬಾಜಿ ಮಲ್ಪುರ ಬಂತು ಮುಂಗೆ ಬರೆಯುಂಡು ಪತಂಗಿಲ ಆಯ್ಕೆ ಮುಂಗೆ ಬರೆಯುಂಟು ಆರೋಗ್ಯಕ್ಕೆಲ್ಲ ಮಸ್ತ್ ಬೆಸ್ಟ್ ಬಂದು ಮುಂಗೆ ಬತ್ತಿನ ಪತಂಗಿ ಪ್ರತಿಯೊಂದು ದವಸ ಧಾನ್ಯ ಕೂಡ ಮುಂಗೆ ಬೇದಿನ ಯೂಸ್ ಮಾಡ್ತೀನಿ ನಾನು ಭಾರಿ ಎಟ್ಟೆ ಜೀವಗ್ಲ ಒಂಚೂರು ಟೊಮೆಟೊ ಅಲ್ಲ ಬಕ್ಕ ನೀರುಳ್ಳಿ ಈತೆ ಸಣ್ಣ ಕಟ್ ಮಾಡ್ತಂಡು ಲಾಯ್ಕ್ ಹಾಕೊಂಡು ಬಾಜಿ ನೆಕ್ಸ್ಟ್ ಒಂದು ಬನಾನೆಗೆ ಆಯಿಲ್ ಸಾಸಿವೆ ಎಲ್ಲ ಒಗ್ಗರಣೆಗೆ ಅದಕ್ಕೆ ಈರುಳ್ಳಿ ಟೊಮೆಟೊ ಶೋಪ್ ಮತ್ತು ಫ್ರೈ ಮಾಡ್ಬೋದು ಲಾಯ್ದೆಲ್ಲ ಒಂದು ಫ್ರೈ ಆಗೋದು ಇವಾಗ ಪದಂಗಿಲ್ಲ ನೆಕ್ಕೆ ಆ್ಯಡ್ ಮಾಡ್ತದೆ 1.5 ಚಮಚ ಮುಂಚಿದ ಪುಡಿ ಆ್ಯಡ್ ಮಾಡ್ಬೋದು ಒಂಚೂರು 3/4 ಗ್ಲಾಸ್ ನೀರು ಹಾಕಿ ಬೇಯ್ಪಂಡ ಅಡಿಗೆ ಬಾರ್ದು ಪದಂಗಿ ಮಾತ್ರ ಫುಲ್ ಬೇಯಾರೆ ಬೈದು 3/4 ವಾಸಿ ಬೇಯಿಲ್ಲ ದಯಪಂಡ ಮುಂಗೆ ಬೇಯ್ದಿನ ಪದಂಗಿ 3/4 ವಾಸಿ ಬೇಯ್ತಿನ ತಿಂಡ ಬಾಡಿಗೆ ಇಟ್ಟು ಕಾಂಡೆದ ಪೂರ ಅಂಡೆ ಕಜಿಪ್ ಮತ್ತು ನನ್ನೆಲ್ಲ ಗಾಜನ ಇರ್ತೇನ ಪ್ರತಿ ಒಂದು ಬೇರೆಲ್ಲ ಉಂಡೇನಿ ನನ್ನ ಪೂರ ಇಲ್ಲದ ಪೂರ ಕ್ಲೀನಿಂಗ್ ಉಂಡು ಅಲ್ಪ ಉಂಡು ಪೂರ ನಿಕಲೆಡನ್ನು ಶೇರ್ ಮಾಡ್ತಾನೆ ತುಲೆಂಕಲ್ಲ ಬಾರೆದ ಗಿಡಟ್ಟು ಬಾರೆ ಪಾಡ್ದುಂಡು ತುಲೆ ಇಡೇಟ್ ತೋಜೊಂದುಂಡು ಮಸ್ತ್ ಖುಷಿ ಎಂಕಂತು ಒಂಚೂರು ಬಾರೆದ ಮರಟು ಬಾರೆ ಪಾಡ್ದಿನ ಬೇಬನ್ನ ಫಸ್ಟ್ ಟೈಮ್ ಪಾಡ್ತೀನಿ ನೆಟ್ಟು ಪುರ ನನ್ನೆಲ್ಲ ಆತು ಜಾಂಡು ತೂಡು ನೆಟ್ಲು ಆಪುನ ನೆಟ್ಟು ಆಯ್ನ ನ್ಯಾಲ ತೋಜಪ್ಪವೇನು ನೆಟ್ಟು ಇಲ್ಲೇ ಗಿಡ ಮಸ್ತ್ ಇಲ್ಲೇ ಗಿಡ ಟ್ಯಾಬ್ ಉಂಟು ಬಾರೆ ಇನ್ನು ತುಳಿದ ಕ್ಲೀನಿಂಗ್ ನನ್ನ ಮಗನ ತೊಳಿದು ಡಬ್ಬೆ ತಗೊಂಡು ಪೂರ ಚಲ್ಲ ಪಿಳ್ಳಿ ದಿನಸಿನ ಚಲ್ಲ ಪಿಳ್ಳಿ ಒಂದು ಕೊಡ ಪುಸ್ತಕ ತಂದೇನಲ್ಲ ಮುಪ್ಪನೆ ನಾನು ಈ ಬುಕ್ ಕೂಡ ಕಲ್ಪ ಅವರ ಮಸ್ತ್ ಈಸಿ ಹಾಕೊಂಡು ಲಾಂಗ್ ಬುಕ್ ಕೊಡು ನಾನು ಲಾಂಗ್ ಬುಕ್ ಯೂಸ್ ಮಾಡ್ತೀನಿ ಜೊತೆ ಕಲ್ಪ ಅವರೇ ಮಸ್ತ್
ಬರೆ ಬರೆ ಬತ್ತ ಅಕ್ಷರ ಪುನ ನೀಟಾದ ತೋಜುಂಡು ಶಾಲೆ ಪೋಪಿನಿ ಪನ್ನಾಗ ಕಾಣೆ ಪೋನೆ ಬಕ್ಕ ಇಲ್ಲ ಪೂರ ಚಲ್ಲ ಪಿಲ್ಲಿಯೇ ಫುಲ್ಲು ಚಲ್ಲ ಪಿಲ್ಲಿ ಪೂರ ಸೋಪಾಡು ಗೀಪಡು ಪೂರ ಈದಿನ ಇಲ್ಲ ಬರ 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 ಇತ್ತುಂಡು ಇತ್ತು ಮೂಜಿ ದಿನ ಸೈಲೆಂಟ್ ಆಗ್ತುಂಡು ಇಲ್ಲ ದಯಪಡ ಸ್ಕೂಲ್ ಸ್ಟಾರ್ಟ್ ಆಗ್ತುಂಡು ಭಾರಿ ಖುಷಿ ಇತ್ತು ಸ್ಕೂಲ್ ಸ್ಟಾರ್ಟ್ ಆಗ್ತಿನ ಬಣ್ಣ ಸಾಕಾದ ಹೋಗ್ತು ಕಲ್ಕದು ಎಂಕೇಶ್ವರ ಪೂಜೆ ಇತ್ತು ಯಾನಾಡಿಪುನು ಹಿಂಗೆಲ್ಲ ಚಿಂಕಿತ್ತುಲೆ ತೋಂದುಂಡು ಕುತೋಂದು ಅವಂಚನೆ ಅರ್ಥ వచ్చినాక ಏನ ಮಲ್ಪಿನಾಗಲ್ಲ ಕುತೊಂದು ತೂಪಿನಲ್ಲೇ ಬೇಲೆ ಇತ್ತು ಹಾಯ್ ಮಾತೆರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಪೂರ ರೆಡಿ ಆದ ಸ್ಕೂಲು ಬ್ಯಾಗ್ ಸಾರಿ ಟಿಫಿನ್ ಬ್ಯಾಗ್ ಪತ್ತೊಂಪು ಒಂದಿಲ್ಲ ಟೈಮ್ ಆಂಡತ್ತೆ ಒಟ್ಟಿಗೆ ಪದ್ರಾಡಾರೆಕ್ ಒನಸು ಒಟ್ಟಿಗೆ 1 ಗಂಟೆಗೆ ಒನಸು ಅಂಚದು ಪದ್ರಾಡಾರೆ ತಲೆಗೆ ಬೇಗ ಕೊನೋಡಾಪುಂಡು ಬೇಗ ಒನಸ್ ಪಂಡದು ಅಂಚಾನಿತ್ತೆ ಬೇಗ ನಿಂಗೆ ಮಲ್ಪೊಡಾಪುಂಡು ದಸರಾ ರಜೆ ಟುಪ್ಪುನಾಗ ಮಸ್ತ್ ಲೇಟ್ ಆದ ಮಲ್ತೊಂದು ಇಪ್ಪೊತ್ತಲೆ ನಾ ಕೆಲಸ ಪುರ ಒಂದೇ ಇತ್ತುಜಿ ಮಸ್ತ್ ಲೇಟ್ ಆದ ಮಲ್ತೊಂದು ಇತ್ತೆ ನಂಗೆ ಕಾಪುಜಿ ಶಾಲೆ ಸ್ಟಾರ್ಟ್ ಆಗ್ತದೆ ಅಂಚೆತ್ತು ಪೊರಪಿತದಲ್ಲಿ ಬಲೆ ಪೋಯ್ ನಮ್ಮಲ್ಲ ಪೂರ ಭಾರತ ಒಂದು ಕೆ ಮಾತಾ ನುಂಗುದು ಕೂತುಂಡು ನನ್ನ ಕಟ್ ಮಲ್ ಪರ್ಮಿಷನ್ ಬರು ಒಟ್ಟಾರೆ ನಾಗರ ಚಕ್ರ ಕೈಯ ಬಳೆ ಅರ್ಥ ಚಂದ್ರ ಹಿಮದ ಬಿಟ್ಟು ಕಣ್ಣುಗಳೇ ನನ್ನ ಬಾಳ ಗಂಡಿ ಬಳೆ ನೀಲತಲೆ ಫುಲ್ ಅದು ಪೋತುಂಡು ಸುದೇರ್ದು ಬೈದಿನ ನೀರು ನನ್ನ ಪೋತುಜಿ ಉಪ್ಪು ನೀರು ಮಾತ್ರ ಚಿನ್ನತ್ರಿ ಟ್ರೈನ್ದಲಕನೇ ಉಂಡು ತಾರೆದ ಮರ ಟ್ರೈನ್ ಅಂತಿಲಕ ಮಧ್ಯಾಹ್ನದ ಪೂರ ಕೆಲಸ ಆತಂಡು ನನ್ನ ಬೈಯದ ಬಕ್ಕ ಸ್ಟಾರ್ಟ್ ಆಯ್ನೆ ನನ್ನ ಕೆಲಸ ನನ್ನ ಸ್ಕೂಲ್ ಪೋಪಿನ ಟೈಮ್ದ ಕೊಡ್ತುಂಟು ಯಾನೆಕ್ ಕುಂಟು ಮತ್ತು ದೆತ್ತದು ಅದಗನೆ ನಾನು ಫೋಲ್ಡ್ ಮಂತ ದೀಪ ರಾಶಿ ಬಾರ್ದು ದೀಪುಜಿ ದಯಪನ್ನ ಬಕ್ಕ ಆಪುಜಿ ಫೋಲ್ಡ್ ಮಲ್ಪರೆ ಅದಗದಗನೆ ಏರ್ನ ಡ್ರೆಸ್ ಏನೇನು ಅಂದ ತೂದು ಅಕ್ಕಲಕಲ ಡ್ರೆಸ್ ಡೇ ಮರ್ತದೆ ದೀಪಿನಿ ನಾನು ಚಾಕ್ಲೇಟ್ ಕೊಡ್ತೀರಾ ಶಕ್ ಉಚ್ಚದಲ್ಲಿ ತೋಡು ಮೀನ್ ಆಡ್ರೆ ಬೋಪಿನ್ ಕಿಟ್ಕಿಟ್ ಸಿಗದಿನ ಅಂತ ನೀರನ್ನ ಕೊರ್ನಿ ಅದನ್ನ ಬರ್ಡೇ ನೀನಿ ನಿನ್ನ ಚಾಕ್ಲೇಟ್ ಉಂಡು ದಿನೋಲು ಚಾಕ್ಲೇಟ್ ತಿಕ್ಕೊಂಡುಂಡತ್ತೆ ನಿಕ್ಲಿಗೆ ಬ್ಯಾಗಿನ ಕಪ್ಪದ ದಕ್ಕಿನಿ ತಿನ್ನಕಲ್ಲ ಸ್ಪೆಷಲ್ ಅದು ಗೊಂಬೆಗ್ಲ ತಿನ್ಪವೇರು ಗೊಂಬೆ ಆಪಲ್ ತಿನ್ನೊಂದುಂಡಾ ಬೊರ್ಚಿ ಚೋನಿ ಉಪದ್ರ ಕೊರ್ಪಿಂದುಲೆ ಏತ್ ಉಪದ್ರ ಕೊರೊಂದುಲ್ಲ ಲೆಂಕ್ ಅಲೆ ಬರೆವರುಂಡು ಒಂಜಿ ರಾಶಿ ಉಂಡು ಹೋಮ್ವರ್ಕ್ ಅವೇನ್ ಮಲ್ಪುನ ಬುಡ್ದ ಲೆಂಕ್ ಉಪದ್ರ ಕೊರವೇದಲ್ ಓಕೆ ಫ್ರೆಂಡ್ಸ್ ಇಂತಲಾಗು ಪುಟಾಣಿಲಾಗ ನಾನು ಇಡೆಗೆ ಎಂಡ್ ಮಂತಂದಿಲ್ಲ ಏರ್ಪುರ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಆಗ್ತದೆ ಅಂಚನಿಂಕ್ ನನ್ನ ಚಾನಲ್ ಆದಾತು ಬೇಗ ಸಬ್ಸ್ಕ್ರೈಬ್ ಆಲೆ ಅಂಚನಿಂಕ್ ಸಪೋರ್ಟ್ ಮಲ್ಪಲೆ ಬಾಯ್.